ನಮಸ್ಕಾರ ಗಾಯ್ಸ್, ವಿಷಯ ಎಂಚಿನ ಪನ್ನಾಗ ನಿಕಲೆ ಕೊಂಚ ಡೌಟ್ ಉಪ್ಪು ನಮ್ಮ ಇಲ್ಲಡು ಮತ್ತು ತುರೆ ಆವಾಡು ಬೇತವಲ್ಲ ತರಕಾರಿ ಮಲ್ತಂಡ ಖಾಲಿ ಪೂ ಮಾತ್ರ ಪೋಪು ನಾಂಡಾಯ್ತು ಕಾಯಿ ಆಪುಜಿ ಡ್ಯಾಗ್ ಒಂಜಿ ಡೌಟ್ ಉಪ್ಪು ಪಂಡತ್ತೆ ಕಿಂಜ ಮಟ್ಟಡು ಮಲ್ಪನಗಲಿ ಒಂದೇ ಕೊಂಚಿ ಮೇಯ್ನ್ ರೀಸನ್ ಏನ ಪನ್ನಾಗ ಒಂಜಿ ಆಯ್ತ ಪಾಲಿನೇಷನ್ ಒಂಜಿ ಇಶ್ಯೂ ಉಪ್ಪುಂಡು ಅಂಡ್ ಕುಡೊಂಜಿ ಏನ ರೀಸನ್ ಪನ್ನಾಗ ಈ ನಮ್ಮ ಇತ್ತು ಒಂದು ಲಾರ್ಜ್ ಸ್ಕೇಲ್ಡ್ ಮಲ್ದಿನಿ ನಾನು ಒಂದೇ ಟೇನ್ ಆಫ್ ಮನ್ನ ಮಸ್ತ್ ಬೂರುಂಡು ಬೊಕ್ಕ ಮಣ್ಣುಡು ಪಂಡ ನೆಲಟ್ ಪೋರೆ ಬೂರು ಪೋರೆಲ್ಲ ಜಾಗುಂಡು ಅಂಚ ಅದು ಏತು ಬೋರ್ಡ್ ಆತು ಹೀಟನ್ನು ಹೋಯ್ತು ಅನ್ನೋ ಕೆಪಾಸಿಟಿ ಉಪ್ಪುಂಡು ನಮ್ಮ ಇಲ್ಲಾಡು ಪಾಟ್ ಡೈಟ್ ನೆಟ್ ಮಲ್ಪನಾಗ ಒಂಜಿ ಲೆವೆಲ್ದ ಮಾತ್ರ ಐಕಲೆ ಪ್ರೋಟೀನ್ ತಿಕ್ಕೊಂಡು ಅಂಚ ಅದಕ್ಕೆ ಏನಾಪ ಬಂದಾಗ ಬೂರು ಮಾತ್ರ ಬೆಲೆ ಉಂಪು ಒಂಜಿ ತೂವಲ್ಲಿ ಎಕ್ಸಾಂಪಲ್ ಇಂಚ ಒಂಜಿ ಉದ್ದೋಗ ಬೂರು ಬೆಳೆ ಉಂಪು ಒಂದು ಏನ ಮೇಯ್ನ್ ಬೇಸ್ ಬೂರು ಬೆಳೆ ಉಂಪು ತುರೆಟ್ ಒಂದು ಏನ ಬಂದಾಗ ಆನ್ ಪೂ ಬಿಡ ಉಂಪುನ ಬೂರು ಪಂಡ ನೆಟ್ ಖಾಲಿ ಮೇಲ್ ಫ್ಲವರ್ ಉಂಪು ಇಂಚ ಓಕೆ ಒಂದೆತ್ತ ಬಗ್ಗೆ ನಾಲೆಜ್ ಬೋರ್ಡ್ ನನ್ನ ಪ್ರೀವಿಯಸ್ ವೀಡಿಯೋ ತೂಲೆ ದುಂಬುದ ಮತ್ತು ವೀಡಿಯೋ ರೇಟ್ ಗೊತ್ತಾಪ ಅಲ್ತು ಬೊಕ್ಕ ನಮಕಿತ್ತು ಏನೋ ಬೋರ್ಡ್ ಬಂದಾಗ ಈ ಮೇಲ್ ಫ್ಲವರ್ ಏತು ಆಂಡಲ್ಲದಲ್ಲ ಪ್ರೇಜನಿಸಿ ನಮಕ್ ಫಿಮೇಲ್ ಫ್ಲವರ್ ಆವಡು ಪಂಡಿಂಚ ಕಾಯಿ ಬತ್ತದು ಫ್ಲವರ್ ಆವಡು ಮೊಲ್ತು ಲಿಂಚ ಒಂದು ಏತ ಹಾಕೊಂಡು ಆತ ನಮಗೆ ಪ್ರೊಡಕ್ಷನ್ ಜಾಸ್ತಿ ಹಾಕೊಂಡು ಅದಕ್ಕೋಸ್ಕರ ಒಂದು ಆವಡಂಡು ಏನು ಆಲ್ಪಡು ಬಂದಾಗ ಈ ಮೇಲ್ ಫ್ಲವರ್ ಪೋಪುನ ಏನೋ ಬೂರುಂಡು ಒಂದೆತ್ತ ಕೊಡಿಂಗ್ ಕಟ್ ಮಾಡ್ಬೋದು ಒಂದೇ ಅನಿಕಲಿ ತೋಜಾನ ಲೇಟ್ ಆಂಡು ಹೆಂಗೊಂತ ಗೊತ್ತಾಯಿಲ್ಲ ಲೇಟೆ ಒಂದೇನು ಆ್ಯಕ್ಚುಲಿ ಎಲ್ಲೆಡೆ ಗಿಡಪ್ಪನ ಕಟ್ ಮಾಡ್ಬೋದು ಕಟ್ ಮಾಡ್ತಂದಿಲ್ಲ ತೂವಲಿ ನಾವೆಂಚ ಕಟ್ ಮಾಡ್ತಂಡು ಏನು ಹಾಕೊಂಡು ಬಂದಾಗ ಇಂದಿತ್ತು ಆಲ್ರೆಡಿ ಆಟೋಮೆಟಿಕ್ ಅದು ಬೈದ್ನ ಇಂಚ ಬಂದಾಗ ನೆಟ್ ಐತ ಒಂದೆಟ್ಟು ಏನೋ ಬರ್ಪುಂಡು ಪಂಡೆತ್ತ ಒಂದು ತೂವಲಿ ಒಂದೆತ್ತು ಗೆಲ್ಲು ಹಿಡಿದು ಬರ್ಪುಂಡು ಒಂದು ಫಿಮೇಲ್ ಫ್ಲವರ್ ಹಾಪನ ಒಂದೇನಿಗೆ ಎಕ್ಸಾಕ್ಟ್ ಅದು ತೂವಡ ಮೂಲು ತೂವಲಿ ಒಂಜಿ ಆತನು ಓಕೆ ಮೂಲಂಜಿ ರಡ್ಡು ಮೂಲು ಮೂಜಿ ನೆಕ್ಸ್ಟ್ 4 5 ಪಂಡ ಕಂಟಿನ್ಯೂ ಫಿಮೇಲ್ ಫ್ಲವರ್ ಅರಳುಂಡು ಬೊಕ್ಕ ಇಟ್ಟು ತುರೆಯವರ ಸ್ಟಾರ್ಟ್ ಆಗ ಈ ಇಂಚ ಅದು ಪಂಡತ್ತೆ ಕೆಲವು ಮತ್ತು ಮುಡಿಕುಲ್ ಮತ್ತು ಸೈಪ ಏನಕ್ಕೆ ಬಂದಾಗ ಒಂಜನೇತ ಕರೆಕ್ಟ್ ಪಾಲಿನೇಷನ್ ಆವಂದೆ ಸೆಕೆಂಡರಿ ರೀಸನ್ ಏನು ಬಂದಾಗ ಹೀಟ್ ಬಕ್ಕ ಕರೆಕ್ಟ್ ಬೋರ್ಡ ಏನೋ ಪ್ರೋಟೀನ್ ತಿಕ್ಕಂದೆ ಒಂದು ಮತ್ತು ಕರೆಕ್ಟ್ ಪಾಲಿನೇಷನ್ ಆವಂದೆ ಸೈತಪ್ಪ ಓಕೆ ಒಂದು ಪಾಲಿನೇಷನ್ ಆಪುನು ಹನಿಟೆ ಆಂಡ ಒಂದೇಕ್ಕಲು ಹಂಚಿನೆ ಆ ಮೇಲ್ ಫ್ಲವರ್ನ ಮತ್ತೆ ಬೊಡ್ಚಕೆಂಡ ಹಂಚದಲ್ಲಜ್ಜಿ ಮೇಲ್ ಫ್ಲವರ್ಲ ಬೋರ್ಡು ಆಂಡ ಒಂಜಿ ಹಂತೋಡಿ ಉಂಡು ಜಾಸ್ತಿ ಬೋರ್ಡ್ ಒಂದಿಚ್ಚಿ ಒಂದೊಂದು ಈಸಿ ಟ್ರಿಕ್ಸ್ ಮೇ ಬಿ ಅರ್ಥ ಆದುಪ್ಪಂದೇನೆ ಅರ್ಥ ಆಯ್ತು ನೆಕ್ಸ್ಟ್ ವೀಡಿಯೋ ಕರೆಕ್ಟ್ ಅರ್ಥ ಮಾಡ್ತು ಬಂದರೆ ಟ್ರೈ ಮಾಡ್ತೀವಿ. ಬೈ ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ.